ವೇದಿಕೆಡುಪ್ಪುನ ಮಾತಾ ಗಣ್ಯರಿಗೆ ವಂದಿಸ ಒಂದು ಸೇರಿದ ನನ್ನ ಚಿತ್ತನ ಎನ್ನ ಊರದ ಬಿನ್ನೇರು ಪಂಡ ಯಾಲ್ನ ಬೊಂಬಾಯಿಡು ಅಂತ ವರ್ಷ ಇತ್ತೆ ಊರೊಡ್ದು ಬೊಂಬಾಯಿ ಹಿಡ್ದು ಊರಿಗೂ ಪೋಡುದು ನಂಡಲ ಒಂಜಿ ಕಾರಣ ಇತ್ತು. ಮನುಷ್ಯ ಪುಟ್ಟನಾಗ ಒಂಜಿ ಕಾರಣಿ ಜನ್ಮ ಬನ್ಪುಣಂಚಿತ್ನ ಒಂಜಿ ಶಕ್ತಿ ಉಂಡು. ಆ ಶಕ್ತಿನ ನಾಡೊಂದು ಪೋದು ಇನಿ ಆ ದುಷ್ಟರ್ನ ವಿರುದ್ಧ ಅಗಲ ಸಂಹಾರ ಮಲ್ಪರೆ ಈ ಶಕ್ತಿದ ಉಪಯೋಗನು ನಿಗಲ ಮುಖಾಂತರ ಮಲ್ಪೊಡ್ದು ಒಂದು ಯಾನು ಕಾತೋ ಹೊಂದಿತ್ತೆ. ಕರಿನ 11 ವರ್ಷೋಡ್ದಿಂಚಿ ಸೌಜನ್ಯ ಪನ್ಪುಣಂಚಿತ್ನೊಂಜಿ ಅಪ್ರಾಪ್ತ ಬಾಲಕಿನ ಮುಖಾಂತರ ಅಲ್ಲ ಮಿತ್ತ ಆಯ್ನಂಚಿತ್ತನ ಗ್ಯಾಂಗ್ ರೇಪ್ ಐತ ಒಟ್ಟುಗು ಕೊಲೆತ್ತ ಒಟ್ಟುಗು ಉಪ್ಪುನಂಚಿತ್ನ ಜನಕಲು ವಿಶೇಷ ಉಂದು. ವಿಶೇಷ ಉಪ್ಪುನಿ ಮುಲ್ಪ ಈ ಜನಕಲಿ ಏರು ಒಂದು ಇನಿ ಇಡೀ ಕರ್ನಾಟಕ ರಾಜ್ಯತ್ ಭಾರತ ದೇಶ ಮಾತೆರ್ಲ ಒಂಜಿ ರೀತಿಡ್ ಜಿಜ್ಞಾಸೆಡ್ ಒಂಜಿ ತರ್ಕ ಮಲ್ತೊಂದು ಉಪ್ಪುನಂಚಿತ್ತನ ಪೊರ್ತೊಂದು. ಈ ತರ್ಕದಾಯಗ್ ಅತ್ಯಾಚಾರ ಏನಂಚಿತ್ನ ಬಾಲೆ ಏರ್ ನಾವು ಅತ್ಯಾಚಾರ ಮಲ್ತನಗಲಿ ಏರು ಅತ್ಯಾಚಾರ ಮಲ್ತನಗಲಿನ ರಕ್ಷಣೆ ಮಲ್ತನಗಲಿ ಏರು ಇಡೀ ಈ ರಾಜ್ಯದ ರಾಜಕೀಯನ ಪೊಲೀಸ್ ಇಲಾಖೆನ ಸಿಒಡಿ ಅಧಿಕಾರಿನಗಳೇನ ವಿಶೇಷ ರೀತಿದ CBI ಪನ್ಪಣ ಸಂಸ್ಥೆನ ಕಟ್ಟದು ಪಾಡ್ನಗಲಿ ಏರು ಈ ರಾಜ್ಯದ ಮುಖ್ಯಮಂತ್ರಿನಗಳೇನು ಕಟ್ಟದು ಪಾಡ್ನಗಲಿ ಏರು ಈ ರಾಜ್ಯದ ಗೃಹ ಮಂತ್ರಿನಗಳೇನು ಕಟ್ಟದು ಪಾಡ್ನಗಲಿ ಏರು ಉಂದೇನು ಪೂರ ತೂನಗ ನೆತ್ತ ಪಿರಡಿ ಇಪ್ಪುನಂಚಿತ್ತನ ನೀಚೆರ್ನಗಲು ಅತ್ಯಾಚಾರಿಲ್ನಗಲು ಗ್ಯಾಂಗ್ ರೇಪರ್ಸ್ ಏರುಲ್ಲೆರ ಈತ್ ನೆಟ್ಟ ನಮ್ಮ ಮಾತೆರ್ಲ ಮಂಜುನಾಥೆ ಮಾತನಾಡುವ ಮಂಜುನಾಥೆ ಪನ್ಪುಣಂಚಿತ್ನ ಜನಕಲಿ ಇತ್ತಿನೆಡ್ದೋಸ್ಕರ ಈ ಕೇಸು ಮುಚ್ಚಿದು ಪೋತುಂಡೀನಿ. ಒಂದು ಸತ್ಯ ಬಂದುಲೆ ಈ ಸತ್ಯನು ಇಡೀ ಸಮಾಜದ ಎದುರುಗು ಕಂತದು. ದಾನೆ ಅಣ್ಣಪ್ಪ ದೇವರ್ನ ಸತ್ಯದ ನಡೆ ಉಂಡ ಮಾತನಾಡುವ ಮಂಜುನಾಥ ದೇವರ್ನ ಧರ್ಮದ ನಡೆ ಉಂಡ. ಈ ನಡೆತ್ತಲ ರಕ್ಷಣೆ ಮಲ್ಪೊಡು ಪನ್ಪುಣಂಚಿತ್ನ ಒಂದೇ ಉದ್ದೇಶ ಎಂಕಲ್ನ ಹೋರಾಟ ಯಾನು ಸೇರ್ದಿಂಚಿತ್ತನಗಳ್ಡ ಮಾತ ನಮ್ಮ ಊರದ ಅಪ್ಪನಗಳ್ಡ ಅಣ್ಣನಗಳ್ಡ ಅಕ್ಕನಗಳ್ಡ ತಗೆ ತಂಗಡಿಯಲ್ಲೆಡೆ ಅನ್ನ ಕೇನಂಚಿತ್ನ ಒಂಜೇ ವಿಚಾರ ನೆಟ್ಟಿ ಏರ್ನಲ್ಲ ದುರುದ್ದೇಶ ಇಜ್ಜಿ ಒವೇ ಒಂಜಿ ದುರುದ್ದೇಶ ನೂತೊಂದು ಏರ್ನನ್ಲ ಒಂಜಿ ಜಾಗನ ಉಲಾಯಿಗೆ ಪಾಡ್ಯರೆಗೋಸ್ಕರ ಏರ್ನಾನ್ಲ ಒಂಜಿ ಸ್ಥಾನಮಾನನ ಉಲಾಯಿ ಪಾಡ್ಯರೆಗೆ ಬೋಡಾದು ಮಲ್ತೊಂದು ಪುಣಂಚಿತ್ನ ಹೋರಾಟ ಉಂದಾತ್. ಸೌಜನ್ಯ ಪನ್ಪುಣಂಚಿತ್ನ ಬಾಲೆ ಆ ಬಾಲೆ ದಾನೆ ತಪ್ಪು ಮಲ್ತಂಡು ಒಂಜಿ ವಿಚಾರವಾದ ಉಪ್ಪು ಆ ಧರ್ಮಸ್ಥಳ ಗ್ರಾಮಡು ನಡತನಂಚಿತ್ನ ಸಾವಿರ ಅತ್ಯಾಚಾರ ಕೊಲೆ ಪ್ರಕರಣ ಇಪ್ಪುನಂಚಿತ್ನ ಜನಕಲು ಮೊಗುಲೆ ಉದೇ ಪೇಟದಾರಿಲ್ ನಗಲು ಉದೇ ಕಾಮಂದರ್ ನಗಲು ಒಂಜಿ ವೇಳೆ ಸುಳ್ಳು ಈ ಮಹೇಶ್ ಶೆಟ್ಟಿ ತಿಮರೋಡಿ ಪನ್ಪೆಂಡ 11 ವರ್ಷ ಹೊಡೆದು ಇನಿ ಮುಟ್ಟೋಗು ಮಣ್ಣಾದ ಸೈತದು ಪೋತುವೆ ಈ ಮಹೇಶ್ ಶೆಟ್ಟಿ ತಿಮರೋಡಿ. ನಾನು ಯಾನು ದಾಯ ನಿಗಲ್ ಎದುರು ಪನೊಂದುಲ್ಲ ಎಂದು ಪಣ್ಣಂದಂಡ ನಿಗಿಲು ಆ ಮಣ್ಣದ ಮಿತ್ತು ದೀನಂಚಿತ್ತನ ಭಕ್ತಿ
ಸನಾತನ ಹಿಂದೂ ಧರ್ಮ ಕೊರ್ನೆಂಚಿತ್ತನ ಗೌರವ ಭಕ್ತಿ ಸನಾತನ ಹಿಂದೂ ಧರ್ಮ ಕೊರ್ನೆಂಚಿತ್ತನ ಗೌರವ ಸುಳ್ಳ ಅಂಚಂಡ ನಿಗೆಲ್ಲ ಭಕ್ತಿಗೆ ಬೆಲೆ ಇಜ್ಜ ಯಾನವೇ ಕಾಮಂದಿರ ಮಿತ್ತ ಮಲ್ಪುಣಂಚಿತ್ತನ ಆರೋಪಲು ಅಗಲು ಮಲ್ತು ಜೇರಂದಾಂಡ ಮಹೇಶ್ ಶೆಟ್ಟಿ ತಪ್ಪುಂದಾತು ಇನಿ ಆಯನ ಕೆಕ್ಕಿಲು ಪೋದ ಅಣ್ಣಪ್ಪನ ಮಂಜುನಾಥನ ಕಾರದ ಮುದೇಳ್ದಿತ್ತದು ಸತ್ಯ ನಿಯೋಚನೆ ಮಲ್ಪಲೆ ಬಂದುಲೆ ಸತ್ಯ ನಿಯೋಚನೆ ಮಲ್ಪಲೆ ಇತ್ತ ಜಯಕೃಷ್ಣನ್ನೇ ಪಂಡೇರು ಮಹೇಶಣ್ಣೆ 11 ವರ್ಷದಿಂಚಿ ಬೊಬ್ಬೆ ಪಾಡ್ದು ಬಚ್ಚಿದೇರಂದಾರು ಸುಳ್ಳು ಬಣ್ಣಿಯಾರು ಯಾನವಿನ ದಾಯ ಪನ್ಪೆಂದು ಬಂಡದಂಡ ಅವಿತ್ತೆ ಅಗಲ್ನ ಎದುರುದಾಗಲೇ ಒಂಚೂರು ಗೊತ್ತ ಅಣ್ಣದಂಡೆ ಅಲ್ಲಿ ವೈರಲ್ ಮಲ್ಪರ ಶುರು ಮಲ್ಪರು ಮಹೇಶ್ ಶೆಟ್ಟಿಗೆ ಸೀಕು ಶುರುವಾತನಿಗೆ ಉಸಾರಿಜ್ಜಿಗೆ ಬಾರಿ ಬಚ್ಚಿದೆ ಎಂದು ಜಯಕೃಷ್ಣನ್ ಏನನ್ನು ಕೆರ್ಪೇರಿದ್ದೆ ಪಂಡ ಮೊಗಲಿಗೆ ಸತ್ಯನು ಬರೆಯವರೇ ಓಲ್ಲ ಜಾಗಿಜ್ಜಿ ಮೊಗಲಿಗೆ ಇನ್ನಿದ್ದೆ ಊರುಡ್ದು ಈ ಸಭೆಗೆ ಬರೋಡ್ದು ಫೋನ್ ಬತ್ತಂಡು ಬ್ಯಾಂಗ್ಳೂರು ಹಿಡ್ದು ಮಹೇಶಣ್ಣ ಎಲ್ಲ ಪೇಪರ್ಗಳಲ್ಲಿ ಅರ್ಧ ಪೇಜ್ ಬರೆದಿದ್ದಾರೆ ನೀವೆಲ್ಲ ಮಾತಾಡೋದು ಸುಳ್ಳು ಪ್ರಸನ್ನ ರವಿ ಅವರು ಮಾತಾಡುವುದು ಸುಳ್ಳು ಹೋರಾಟಗಾರರು ಮಾತಾಡುವುದು ಎಲ್ಲವೂ ಸುಳ್ಳು ಅಂಚಂಡ ಸೇರ್ದನ ನಿಗಿಲು ಪೂರ ಸುಳ್ಳು ಅಂಚಂಡ ಸತ್ಯ ಏರು ಬಂದುಲೆ నేను ಬರೆಪ್ಪಾಯಿನಂಚಿತ್ತ ಪಾಪಿ ಏರು ಆ ಕಾಮುಕೆ ಏರು ಒಂಜಿ ಸತ್ಯನು ಬರೆಯೋಡುದಂಡ ಪೇಪರ್ಲೆಗೆ ದುಡ್ಡು ಕೊಡ್ದ ಅರ್ಧ ಮುಕ್ಕಾಲು ಒಂಜೊಂಜಿ ಪೇಜಿದ ಆ್ಯಡ್ ಕೊರೋಡ ದಾದಾಗತ್ಯ ಉಂಡು ಬಂದುಲೆ ದಾನೆ ಪಂಡ ಈ ಸೋಮಾರಿಲು ಬೆನಂದೆ ಮಲ್ತನಂಚಿತ್ತ ಕಾಸು ಡಬ್ಬೆದ ಕಾಸು ಆ ಅಣ್ಣಪ್ಪನ ಮಂಜುನಾಥ ದೇವರನ ಡಬ್ಬೆದ ಕಾಸು ನಿಗಲಿಗೆ ಶಾಪ ಒಂದು ಹಾಳಾದ ಮಣ್ಣಿಗೆ ಸೇರ್ದು ಪೋಪಾರ್ ನಿಗಲು ಎಂಕಲು 11 ವರ್ಷದ నుంచి ಬೊಬ್ಬ ಪಾಡೊಂದುಲ್ಲ ಬಂದುಲೆ ಎಂಕ್ಲೆಗ್ ಬೋಡಾಯಿ ನೆಂಚಿನ ಅಂದು ಪಂಡಂದಂಡ ಅವಳು ಸಾವಿರ ಸಂಕೆಡ್ ಸೈತಿನಂಚಿತ್ತನ ಪೊಣ್ಣುಲೆನ ಆತ್ಮಗೂ ಶಾಂತಿ ಅವೇನು ಸೌಜನ್ಯನ ರೂಪಡೆಂಕಲಕ್ಕೇನೊಂದುಲ್ಲ ಆ ಪೂರಾ ಆತ್ಮಲಿನಿ ಧರ್ಮಸ್ಥಳದ ಉಲಾಯ್ಡು ತಿರ್ಗೊಂದಿತ್ತು ನಾವು ಆ ಪೂರಾ ಶಕ್ತಿ ಸೌಜನ್ಯನೊಟ್ಟಿಗೂ ಬತ್ತದೀನಿ ಎಂಕಲ್ಲಂಚಿತ್ತ ಸತ್ಯವಂತರ ನಿಗಲ್ಲ ಎದುರುಕಂತದಿ ಇದು ಸತ್ಯ ಪ್ರಮಾಣ ಎಂಕಲು ರೆಡಿಯಾದ ಉಂಟುದು ಎಂಕಲಿನಿ ಎಂಕಲ್ಟ ಪನ್ಪ ಏನು ಏಪನ ಬಂತೆ ನಿಗಲಿಗೆ ಪ್ರಮಾಣ ಮಲ್ಪರೆ ಉಂಡ ವಾ ದೇವಸ್ಥಾನ ದಾಯ ಪೋಪೇರು ಸ್ವಾಮಿ ಅಗಲ ಬೇಲೆದಾಗಲೇನು ಬಿಡ್ಪೇರು ಆ ದೇವಸ್ಥಾನಕ್ಕೆ ಬಲೆ ಈ ದೇವಸ್ಥಾನಕ್ಕೆ ಬಲೆ ಅಂಜಂಡ ಧರ್ಮಸ್ಥಳ ಅಣ್ಣಪ್ಪ ಸ್ವಾಮಿ ಮಂಜುನಾಥ ದೇವರು ಇಜ್ಜಾರ ಅವನು ಎಂಕಲ್ ಬನ್ಪಣ ಇಜ್ಜೇರಂದು ಮಂಡದ ಅಂಚಂಡ ಹಗಲೇ ಲೆಪ್ಪುನಿ ಅಡೆ ಬಲೆ ಪ್ರಮಾಣ ಇಡೆ ಬಲೆ ಎಂಕಲ್ಲೆತ್ತೊಂದಲ್ಲ ವೀರೇಂದ್ರ ಹೆಗ್ಗಡೆಯವರೇ ಬನ್ನಿ ಎಲ್ಲಿ ಬನ್ನಿ ಧರ್ಮಸ್ಥಳದ ಉಳಾಯಿಡೆ ಒಂಜಿ ಅಣ್ಣಪ್ಪನ ಗುಡಿ ಉಂಟು ಆಯ್ತಾ ಉತ್ತರದ ಬಾಕಿಲು ದೆಪ್ಪೋಡಿಗೆ ಆ ಉತ್ತರದ ಬಾಕಿಲು ದೆತ್ತದ ನಡೆಟ್ಟು ಪ್ರಾರ್ಥನೆ ಮಲ್ಪೋಡು ನ್ಯಾಯದ ಪೀಠದ ಮಾರ್ಗವು ಅವು ಸತ್ಯದ ನುಡಿಗೊರ್ಪಣಂಚಿತ್ನ ಜಾಗ ಅಡೆಗೆ ಬರ್ಪೆಂದು ಪಂಡದಿ ಅನ್ ಸಾಧಾರಣ ಒಂಜರ ತಿಂಗೋಲು ಕರಿಂಡು ಏರ್ಲ ಪಾತೆರೊಂದು ಜೀರು ದಾಯ ಪಾತೆರೊಂದು ಜೀರು ಕೊಡೆ ಮೂಜಿ ಜನ ಆ ಸೌಜನ್ಯನ ಇಲ್ಲದಾಗಲಿ ಕಂಪ್ಲೇಂಟ್ ಕೊಡ್ತನಾಗಲು ಮರ್ಲೇರ್ ಲೆಕ್ಕ ಬಾತಿರಲಿರಿ ಎಂಕಲ್ ಅಡೆಗೆಲ್ಲ ಬರ್ಪ ಎಂಕಲ್ ಇಡೆಗೆಲ್ಲ ಬರ್ಪ ಮಹೇಶ್ ಶೆಟ್ರನ್ನ ಇಲ್ಲಡೆಗೆಲ್ಲ ಪೋಪ ಸೌಜನ್ಯನ ಇಲ್ಲಡೆಗೆಲ್ಲ ಬರ್ಪ ಪ್ರಸನ್ನ ರವಿ ಅಕ್ಕ ನಡೆಗೆಲ್ಲ ಬರ್ಪ ಅಂದ್ಕೊಂಡದ್ದು ಅವು ದಾಯಗಂದು ಗೊತ್ತುಜ್ಜಿ ಅಂಚಂಡ ಧರ್ಮಸ್ಥಳ ದೇವೇರಿಚೇರ ಅಂಚಂಡ ನಮ್ಮ ಈತ ಕೋಟಿ ಭಕ್ತರು ಈತಂಟ ಕೈ ಮುಗ್ಗಿನ ಸುಳ್ಳ ಅಂಚಂಡ ಪಂಡ ಅಣ್ಣಪ್ಪೆ ಪನ್ಪುಣ ಶಕ್ತಿ ಪಂಡನಂಚೆನೆ 6 ವರ ಅದರ್ಮಿಲ್ಲ ನೂದು ತಪ್ಪು ಮುಟ್ಟ ತೂಪೇರು ನೂದು ತಪ್ಪು ಪಂಡ ಅಣ್ಣಪ್ಪೆ ಪನ್ಪುಣ ಶಕ್ತಿ ಪಂಡನಂಚೆನೆ
6 ವರ ಅದರ್ಮಿಲ್ಲ ಪಿರವರ ಬೂರಿಯರೆ ಪ್ರಾರಂಭ ಮಲ್ತಿರ್ನ ನೂದು ತಪ್ಪು ಮುಟ್ಟ ತೂಪೇರು ನೂದು ತಪ್ಪುಡ್ದು ಬೊಕ್ಕ ಪತ್ತಿಯರ್ನಂಡ ಮರ್ಲು ಬತ್ತಾದು ಬಿಡುಪೇರು. ಈ ಸದ್ಯ ಎಂಕ್ಲೆಗೆ ಗೊತ್ತಿತ್ತಿ ನೋಡೋಸ್ಕರ ಎಂಕ್ಲಿಂಚ್ ಇನಿ ಪನ್ಪುನಿ ಈತೆ ಸೌಜನ್ಯ ಪನ್ಪುನ ಬಾಲೆ ಒಂಜಿ ಕಾರಣ ಮಾತ್ರ ಬಂದುಲೆ. ಆ ಒಂಜಿ ಕಾರಣನು ಪತ್ತೊಂದು ಎಂಕ್ಲು ಇಡೀ ಸನಾತನ ಹಿಂದೂ ಧರ್ಮದ ಆ ಮಣ್ಣಡಾಯಿನಂಚಿತ್ತನ ಗ್ಯಾಂಗ್ ರೇಪ್. ಆ ಗ್ಯಾಂಗ್ ರೇಪದ ಮುಖಾಂತರ ದಾನೈನಿ ಆ ಧರ್ಮಪೀಠಗೂ ನ್ಯಾಯಪೀಠಗೂ ಅಪಚಾರ ಒಂದುಂಟು ಅವೆಲ್ಲ ಉಂಟವಡು ಆಯ್ತ ಜೊತೆ ಜೊತೆ ಆದ ಆ ಅಪ್ಪೆ ಸೌಜನ್ಯಗೆ ನ್ಯಾಯ ತಿಕ್ಕೊಡು. ಅತ್ಯಾಚಾರಿಲು ಏರು ಅವನ್ ರಕ್ಷಣೆ ಮಲ್ತನಗಲಿ ಏರು ಆಯ್ತ ಪಿರಾವುಡು ಉಂಟು ನಂಚಿತ್ತನ ಕಾಮಂದೇರ್ನಗಲಿ ಏರು. ಈ ಪ್ರಶ್ನೆ ಎಂಕ್ಲಿಪ್ಪು ನಂಚಿತ್ತು ನಾವು ನೆಟ್ಟದಾದ ತಪ್ಪುಂಡು ಬಂದುಲೆ ದಾದ ತಪ್ಪುಂಡು ಸೌಜನ್ಯನ ರೇಪ್ ಅಂಡ್ ಮಾಡ್ರ ಆಯಿ ಪಕ್ಕ ನಮ್ಮ ರಾಷ್ಟ್ರದ ರಾಜಧಾನಿಡು ಒಂಜಿ ಅತ್ಯಾಚಾರ ಕೊಲೆ ಪ್ರಕರಣ ಅಂಡು. ಆ ಪ್ರಕರಣ 4 ಜನಕ್ಕೆ ಗಲ್ಲಾಂಡು ಐನ್ನದಾಯನು ಎಲ್ಯ ಪ್ರಾಯದಾಯನು ಬಂದು ಪುಡ್ತು ಬಿಡಿಯರು ಅವು ಎಂಚಾಂಡು ಸ್ವಾಮಿ ಡೆಲ್ಲಿ ದಾಂಡ ಒಂಜಿ ನ್ಯಾಯ ದಾನೆ ಧರ್ಮಸ್ಥಳದ ಆಯ್ನಕ್ಕೆ ನ್ಯಾಯ ತಿಕ್ಕುಜಿ ಐತ ಪಿರಾಡು ಉಪ್ಪುಣಂಚಿತ್ರ ಮಲ್ಲ ಜನಯರು ಒಂದೇನು ಎಂಕಲ್ ಪ್ರಶ್ನೆ ಮಲ್ಪುಣಂಚಿತ್ ನಾವು ಪಾಪದಾಯ ಮಲ್ತಂಡ ಅತ್ಯಾಚಾರ ಅಂದಾಪುಂಡು ಸಾಮಾನ್ಯ ಜನಕಲ್ ಮಲ್ತಂಡ ಅತ್ಯಾಚಾರ ಆಪುಂಡು ಒರಿ ಪೇಟದಾರಿ ಮಲ್ತಂಡ ಅತ್ಯಾಚಾರ ಅಂದ ಆಪುಜವು. ಈ ಪ್ರಶ್ನೆ ಮಲ್ತಂಡ ಬೇನೆ ಆಪುಂಡು ಎಂಕಲ್ನ ಮಿತ್ ಮಾನ ನಷ್ಟ 5 ಕೋಟಿ 10 ಕೋಟಿದ ಪಾಡೊಂದುಲ್ಲಾರು ಮಾನ ಕೆಟ್ಟ ನಗಲು ನಿಗಿಲು ಮಾನ ಕೆಟ್ಟ ನಗಲು ನಿಗಿಲು ಮಾನೆ ಇತ್ತನ್ನ ಮಲ್ಪುಜಾರುಂದೇನೆ ಅದೇ ಕೋರ್ಟ್ ಉಪ್ಪುನಿ ಕೈಕಂಜಿಗತ್ತು ಪೆತ್ತಲೆಗತ್ತು ನಾಯಿಗತ್ತು ಕೋರ್ಟ್ ಸ್ಟೇಷನ್ ಉಪ್ಪುನ್ನೇ ಮನುಷ್ಯಗ್ ಒಂದೇನು ಪ್ರಬಲವಾದ ಕರಿನ 40 ವರ್ಷದಿಂಚಿ ಅನುಕರಣೆ ಮಲ್ತೊಂದು ಬತ್ತನೆ ಯಾನ್ ನನನೂದು ಡಿಫಾಮೇಷನ್ ಕೇಸ್ ಮಾಡ್ಲಿ ಧರ್ಮಸ್ಥಳದಾಗಲೇ ನಿಗ್ಲೆಗ್ ಗುರಿ ದುಂಬುದ ದಿನಟ್ಟು ಖಂಡಿತನೇ ಎಂಕಲ್ ನಡಪು ನಂಚಿತ್ತವು ಸತ್ಯ ಪಾತೆರ್ ನಂಚಿತ್ತವು ಸತ್ಯ ಎಂಕಲ್ ನಿತ್ಯ ತಿನ್ಪು ನಂಚಿತ್ತ ತಿನಸ್ ಸಮೇತ ಸತ್ಯದನೆ ಏರ್ನೆಲ್ಲ ದುಡ್ಡು ಬದುಕು ನಂಚಿತ್ತ ವಿಚಾರ ಇಜ್ಜಿ ಕೋಡೆ ಜಯಕೃಷ್ಣನ ಪಂಡೆ ಎಂಕ್ ಸುರೇಶನ ಪಂಡ್ಯರ ಬೇಜಾರಂಡ್ ನಿಗಲು ಬೊಂಬೈಗೆ ಪುರ ಹೋರಾಟಗಳು ಲೆಪ್ಪೋರು ಎಂಕ್ಲು ನಾಚಿಗೆ ಮಾನಂದಿಜ್ಜಿ ಸತ್ಯ ಪನ್ಪುಣಾಗ ತಿವಂಜ ಕಂಡವಟ್ಟೆ ಖರ್ಚಿ ಹಾಪುಂಡು ಸುರೇಶಣ್ಣ 11 ವರ್ಷೋಡ್ ದಿಂಚೆಂಕಲ್ ಬಲ್ಲದೆತ್ತೊಂದುಲ್ಲ ಈ ಹೋರಾಟಗೂ ಎಂಕಲ್ದೊಂಜಿ ಎಡ್ಡನ್ನ ಪೇರು ಕೊರ್ಪುನ ಪೆತ್ತಲ ಇಜ್ಜಿ ಮಲಮಲ್ಲ ದಬ್ಬೆ ದಿಂಜಿನಂಚಿತ್ತನ ದೇವಸ್ಥಾನಲ ಇಜ್ಜಿ ಒಂತೆ ಖರ್ಚಿದೇನ ಅಂಡಲ ನಿಗಲು ತೂವೊಂದು ಪಂಡೆ ನಾರಡ ದಾಯ ಪಂಡ ಎಂಕಲ ಸತ್ಯದ ಹೋರಾಟ ಬಂದುಲೆ ಎಂಕಲ್ ಕರಿಸರ್ತಿ ಸೌಜನ್ಯಗ ಹೋರಾಟ ಮಲ್ಪನಾಗ ಒಜೇ ಒಂಜಿ ನರಮ್ಮಾನ್ಯಡ ಕಿಸೆಟ್ 10 ರೂಪಾಯಿ ಇದು ತಿರ್ಗುಣಂಚಿತ್ನ ವ್ಯವಸ್ಥೆ ಇತ್ತಜಿ ಮಲಮಲ್ಲ ಸಭೆಕ್ಲೆನ ಮಲ್ತ ಆ ಸಭೆಟ್ ಡಬ್ಬೆನೆ ದಿಯ ಅಲ್ಪನೆ ಕಲೆಕ್ಷನ್ ಮಲ್ತ ಅಂಡ ಇನಿದಾನೆ ಪನೊಂದಿಲ್ಲ ಡಬ್ಬೆ ದಿದ್ದು ಕಾಸು ಮಲ್ತೇರು ಯಾನ ಪನ್ಪನಿ ಒಂಜಂಜಿ ಸಬೆಟ್ ಎಂಕಲ್ ಒಟ್ಟುಗು ಮಲ್ತನ ಕಾಸು ಸಯ್ಯಾಡು ಆ ಸಬೆತ್ತ ಖರ್ಚಿ ಅರ್ಧ ಖರ್ಚಿಗೆಲ್ಲ ಬರ್ಪೇದಿಜಿ ಯಾನ ಆ ಪೊರ್ತುಡು ಇಲ್ಲು ಕಟ್ಟೆರ ಪಿದಣ್ಣಂಚಿತ್ನ ಪೊರ್ತು ಆ ಇಲ್ಲು ಕಟ್ಟರು ನೇನು ಉಂತಾದ ಪೂರ್ತಿ ಎನ್ನಾಡ್ದ ಆಪುನಂಚಿತ್ತನ ಖರ್ಚಿನ ಯಾನ ಮಲ್ತೆ ಆ ಇಲ್ಲದಾಗಲ್ 2-3 ಅಂಗಡಿ ಇತ್ತನಗ್ಲಿಗೆ ಅಗಲೊಂಜಾತ ಖರ್ಚಿನ ಮಲ್ತೇರು ಜನಸಾಮಾನ್ಯರು 10 ಕೊರ್ನೆಟ್ ಹೋರಾಟವನ್ನು ಮಲ್ತ ಆ ಹೋರಾಟದ ಸತ್ಯ ನಿರಪರಾಧಿ ಸಂತೋಷ ಜೈಲಿಡ್ದು ಪಿದಯ ಬತ್ತಿ ಒಂದು ಆ ಸತ್ಯದ ಇಜಿಂದಂಡ 2014 ನಿಗಲು ತೂದುಪ್ಪರು ಮಾಧ್ಯಮಲೆಡು ಟಿವಿಲೆಡು ತೂದುಪ್ಪರು ಎಂಕಲ್ಲ ಜಿಲ್ಲೆದವರಿ ಕುಖ್ಯಾತ ಪ್ರಖ್ಯಾತ ವಕೀಲರು PP ಹೆಗ್ಡೆ ಎಂದು ಬಂದದ್ದು ಒಂಜಿ ಟಿವಿಡ್ ಸಂದರ್ಶನ ಕೊರ್ಪೇರು ಇದೇ ಸಂತೋಷ್ ರಾವ್ ಆರೋಪಿ
ಇದೇ ಆರೋಪಿ ಅವನ ಉಗುರಿನ ಸಂಧಿಗಳಲ್ಲಿ ಅವಳ ಸೌಜನ್ಯಳ ಉಗುರಿನ ಸಂಧಿಯಲ್ಲಿ ಒಂದು ಮಾಂಸದ ತುಂಡು ಇತ್ತು ಅಂದ್ಕೊಂಡದ್ದು. ಅವನೇ ಆರೋಪಿ ಅಂದ್ಕೊಂಡದ್ದು. ನಾವೆಲ್ಲ ಕ್ಲೀನ್ ಚೀಟ್ ಅಂದ್ಕೊಂಡದ್ದು. ನಿಗಲು ಒಂದೇನು ಗಮನದ ಇದಕ್ಕೆ ನೋಡಿ ನಿಗಲು ಒಂದು 2014 ಒಂಜಿ ಆ ವಿಡಿಯೋ ಇತ್ತಲೇಂಡು ನಿಗಲ್ ಇಜ್ಜಿಂದ ಎಂಕಲ್ ದುಂಬುದ ದಿನಟು ನಿಗಲ್ ಒಂದೇ ಕಡಪಡ್ದು ಕೊರ್ಪ ಆ ವಿಡಿಯೋನು ತುಲೆ ನೂದೆಕ್ ನೂದು ಆರೋಪಿ ಸಂತೋಷ್ ರಾವ್, ನೂದೆಕ್ ನೂದು ಆರೋಪಿ ಸಂತೋಷ್ ರಾವ್, ನೂದೆಕ್ ನೂದು ಆರೋಪಿ ಸಂತೋಷ್ ರಾವ್ ಪನ್ಯಂಚಿತ್ತನ ಜನ 2 ತಿಂಗಳು ಪಿರಾವ್ಗು ಸಂತೋಷ್ ರಾವ್ ನಿರಪರಾಧಿಂದು ಬತ್ತಿ ಬೊಕ್ಕ ಆ ಜನನಿಯಾನು ತೂತುಚಿ ಆ ಕುಖ್ಯಾತ ಪ್ರಖ್ಯಾತ ವಕೀಲರನ್ಯಾನು ತೂತುನನೇ ಇಜ್ಜಿ ಅಂಚಂಡ ಜಡ್ಜರ್ ತಪ್ಪು ಅಂತಾರ. ಜಡ್ಜರ್ ಮಿತ್ತು ಪಾತೆರ ಪಂಡಿರತ್ತ ಮೇರು ಆಯೇನೆ ಎಂಕಲ್ ಕ್ಲೀನ್ ಚಿಟ್ ಪಂಡದು ಅಂಡ ಇನಿದಾಯ ಪಾತೆರು ಜೇರು ಯಾನ ಪನ್ಪುನಿ ಬಡವೆ ತಿಂದೆಂದಾಂಡ ದಾಯಗ್ ಬಡವೆ ತಿಂದೆಂದ ಬಡವ್ಗು ಮಲ್ಲಾಯ ತಿಂದೆಂದ ಮರ್ದಗ್ ಒಂಜಿ ತುಳುತ ಗಾದೆ ಉಂಡು. ಮಲ್ಲಾಯ ಒಲಸು ತಿಂದೆಂದ ಅವು ಮರ್ದಗ್ಗೆ, ಬಡವೆ ತಿಂದೆಂದ ಬಡವ್ಗೆ ಒಂದು ಆಗಾದೆ. ಎಂಕುಲು ಈತು ಬೊಬ್ಬೆ ಬಾಡೊಂದುಲ್ಲ, ಎಂಕಲು ದಾಲ ತಪ್ಪು ಮಲ್ತ ಜಿಂಡಲ ಎಂಕಲೆ ನ್ಯಾಯ ಬೋರ್ಡು ಕೇಂದ್ರಂದ ಎಂಕಲ ಮಿತ್ತು ಕೇಸ್ ಹಾಪುಂಡು. ಇನಿ ಈ ದೇಶದ ಉನ್ನತ ಮಟ್ಟದ ತನಿಖೆ CBIದ ಒಂಜಿ ಕೋರ್ಟ್ ಪಂತಂದು ಆಯ ನಿರಪರಾಧಿ ಆಯನ ಸೌಜನ್ಯನ ಕೇಸಡ್ ತಿಕ್ಕವರೆಗೆ ದಾಲ ಸಾಕ್ಷ್ಯನೇ ಇಜ್ಜಿಮೆ ಸೀದಾ ನಿರ್ದೋಷಿ ಆಯಾಗಲ ಈ ಪ್ರಕರಣಕ್ಕೂ ಸಂಬಂಧನೇ ಇಜ್ಜಿ ಪನ್ಮಡಂಚಿತ್ತನ ಹೇಳಿಕೆಯನ್ನು ಕೊಡ್ತೇವೆ. ಅಂಡೆ ನಿ ಮೊಗಲ್ದಾದ ಆ್ಯಡ್ ಕೊರೊಂದುಲ್ಲರು ಗೊತ್ತಲ್ಲ ಎಲ್ಲ ಮಿನಿ ತೂವಲಿ ನಿಗ್ಲಿಗೆ ಆ ಪೇಪರ್ನು ಆಯನೇ ಆರೋಪಿ ಎಂಕಲ್ ನಗಲಿ ನತ್ತಂದು ಬಂತರು. ಅರೆ ಯಾನು ಪನ್ಪುನಿ ಕುಂಬ್ಳಕಾಯಿ ಕಳ್ಳ ಪಂಡ ಎಗಳು ಮುಟ್ಟಿ ನೋಡಿದ ಪಂಡ ಒಂದು ಹೆಂಚಿನ ವಿಷಯ ಬಂದುಲೆ ಒಂಜಿ ಆರೋಪಿನ ಏರು ಸಾಬೀತು ಮಲ್ಪಡು, ಒಂಜಿ ಆರೋಪಿನ ಮಿತ್ತ ಕಂಪ್ಲೇಂಟ್ ಏರು ಕೊರಡು. ಇಂಚಿತ್ತನ ಪರಿಜ್ಞಾನ ಇಜ್ಜಂದ್ರಂಚಿತ್ತನ ಮೂರ್ಕೆರ್ನಗ್ಲಾದು ಪೋತನಮ್ಮ ಉನೇನ ಪೂರ ಕೇಂದ್ರ ಮನಿ ಪಂದಕುಲೊಂದ ಇನಿ ಸೌಜನ್ಯನ ರೇಪಾಯಿನಂಚಿತ್ತ ಪೊರ್ತುಡು ಪತದು ಕೊರ್ತುನಗ್ಲಿನ್ ಏರ್ ಪತದು ಕೊರ್ತುನಿ ವೀರೇಂದ್ರ ಹೆಗ್ಡೆನ ರೈಟ್ ಹ್ಯಾಂಡ್ ನಗಲು PA ನಗಲು ಸಂತೋಷ್ ರಾವ್ನು ಪತದು ಕೊರ್ಪುನಿ ಇಂಬೇ ಆರೋಪಿ ಇಂಬೇ ಅತ್ಯಾಚಾರ ಅಂತ ಕೇರ್ತನೆ ಏರೋವರಿ ದೇವಸ್ಥಾನಕ್ಕೆ ಬತ್ತನಂಚಿತ್ತ ಪಾಪದ ಸಂತೋಷ್ ರಾವ್ನು ಕಾರ್ಲ ತಾಲೂಕುದಯನ ಮೂಜಿನದಾಗಲೆ ಸಂಬಂಧ ಪಟ್ಟಿನಗಲೆ ಅತ್ತಿ ಹರ್ಷೇಂದ್ರನ ಬೇಲದಗಲು ಗೊಮ್ಮಟ ಬೆಟ್ಟದ ಮುಟ್ಟುಡು ಕುಳುದಿತ್ತನಾಯನ್ ಇಂಬೇನೆ ಆರೋಪಿ ಇಂದು ಬಂಡದು ಅಂಡ ಇಲ್ಲದಗಲು ಬಂದ್ಪೇರ ಆಯತ್ತು ಎಂಕ್ಲೆಗೆ ಈತ ಜಂತ ಮಿತ್ತ ಡೌಟ್ ಉಂಡು ಬಂಡದು ಮೂಜಿನೇ 4ನೇ 5ನೇ ದಿನೊಟ್ಟು ರಡ್ಡಡ್ ಕಂಪ್ಲೇಂಟ್ ಸ್ಟೇಷನ್ ಕೊರ್ಪೇರಿ ಈತಿನಟ್ಟ ಕಂಪ್ಲೇಂಟ್ ರಿಜಿಸ್ಟರ್ ಮತ್ತೊಂದು ಚೇರಿ 11 ವರ್ಷ 11 ವರ್ಷಡು ಏರು ಇಲ್ಲದಗಲು ಕೊರ್ತನ ಏರು ಪೋಷಕರ್ನಗಲು ಸೌಜನ್ಯನ ಪೆದ್ದದನ ಅಪ್ಪೆ ಪುಟ್ಟಾಯಿನ ಅಮ್ಮೆ ಒಡನಾಡಿ ಬಂದುಲ್ಲಗಲು ಅಗಲ ಇಲ್ಲದಾಗಲು ಕೊರ್ನೆಂಚಿತ್ನ ಕಂಪ್ಲೇಂಟ್ ದೆತ್ತೊಂದಿದ್ದಾಯಿ ಸಂಶಯತ್ತ ಸೌಜನ್ಯ ಕಾಣೆ ಇನ್ನ 9 ತಾರೀಕಿಗೆ ಸೌಜನ್ಯನ ಚಿಕ್ಕಪ್ಪೆ ಕಂಪ್ಲೇಂಟ್ ಕೊರ್ಪೇರಿ ಸೌಜನ್ಯನ ಸೋದರ ಮಾವನ ಬುಡೆದಿನ ಮೆಗ್ಗಿ 10 ತಾರೀಕು ಬಾಡಿ ತಿಕ್ಕಿಬೆಟ್ಟಿಗೆ ಅಪ್ಪೆಮ್ಮಗ ತರಬೆಚ್ಚೊಡು ಪೇರು ಬಾಡಿನ ಪೂರ ಪೊತ್ತದಾಯಿ ಬೊಕ್ಕ 13, 14, 15 ಇಂಚ ಈ ಪೊರ್ತುಡು ಅಪ್ಪೆ ಅಮ್ಮೆ ಸಮ್ಮಲೆ ಪೂರ ಪೋದು ಸ್ಟೇಷನ್ ರಡ್ಡಡ್ ಸರ್ತಿ ಕಂಪ್ಲೇಂಟ್ ಕೊರ್ಪೇರಿ ರಡ್ಡಡ್ ಸರ್ತಿರ ಕಂಪ್ಲೇಂಟ್ ಅವು ಸರಿ ಇಜ್ಜಿ ಎಂಗ್ಳು ತನಿಖೆ ಮಲ್ತೊಂದುಲ್ಲ ಐಟ್ ಅಂಚೆ ಬರೆಯೋಡು ಇಂಚ ಬರೆಯೋಡು ಬಂದು ರಡ್ಡ್ ಕಂಪ್ಲೇಂಟನ್ನು ಪರ್ತದಾಕದು ಆ ಕಂಪ್ಲೇಂಟೇ ಇಜ್ಜನ ಲೆಕ್ಕ ಮಲ್ತಿರತ್ತ ಈತು ಮಲ್ಲ ಜನಕ್ಕಲ್ಲಿ ಏರು ಬಂದುಲ್ಲ ನೆತ್ತ ಪಿರಾಡುಪ್ಪುನಂಚಿತ್ನ ಶಕ್ತಿ ಎಂಚಿನವು ಸಾಮಾನ್ಯ
ಸಂತೋಷ್ ರಾವ್ನ ಪತ್ತದು ಕೊಡ್ತೀರ ಆರೋಪಿ. ಸಂತೋಷ್ ರಾವ್ ನಿನ್ನ ಮಲ್ಪರ ಸಾಧ್ಯತೆ ಉಂಟಾ? ಸಂತೋಷ್ ರಾವ್ ನಿನ್ನ ಮಲ್ಪರ ಸಾಧ್ಯತೆ ಉಂಟಾ? ಒಂಜಿ ಪ್ರಶ್ನೆ. ಎರಡನೇ ಪ್ರಶ್ನೆ, 10ನೇ ತಾರೀಕಿಗೆ ಈ ರಾಜ್ಯದ ಅಪಗದ ಮುಖ್ಯಮಂತ್ರಿ DV ಸದಾನಂದ ಗೌಡರು, ರಾಜ್ಯದ ಗೃಹ ಸಚಿವೆ R ಅಶೋಕ್, ಮಹಿಳಾ ಶಿಖಾಮಣಿ ಓಲುಪ್ಪೊಂಡಲ ಹೋರಾಟ ಬಂದ್ಬಿಡಂಚಿತ್ತನ ಶೋಭಾ ಕರಂದ್ಲಾಜೆ, ಗೌಡ ಸಮುದಾಯದ ಮಹಾನ್ ನಾಯಕಿ, ರಡ್ಡು ಅಪ್ಪನಗಲು ಒರಿ ಯಡಿಯೂರಪ್ಪೆ ಒರಿ ಈಶ್ವರಪ್ಪೆ 5 ಜನ ಬತ್ತದಿಪ್ಪೇರತ್ತ. 5 ಜನ ಬತ್ತದಿಪ್ಪೇರಿ. ಯಾನ ರಾಜಕೀಯ ಪಾತ್ಯರ್ನತ್ತು ಬಂದಲೆ ಒಂದು ರಾಜಕೀಯ ಪಾತ್ಯರ್ನತ್ತು 5 ಜನ ಬೈದಿನ ಒಡೆಗೆ ಸೌಜನ್ಯನ ಇಲ್ಲಡೆ ಭೇಟಿ ಕೊರಿಯರೆಂದು ಬೈದಿನಿ. ಆ ಪುನತ್ತಡೆಗೆ ಬತ್ತನಗಲು ಧರ್ಮಸ್ಥಳಡು ಬತ್ತದ ಏರೆಗೂ ಗುರಿದೆಪ್ಪರೆ ಬೈದಿನಿ ಮಗುಲು. ಧರ್ಮಸ್ಥಳದ ಉಲಾಡಿ ಏರ್ನ ಪುನದೆಪ್ಪರೆ ಬತ್ತನಗಲು ಮಗುಲು ಅಲ್ತರ್ದೆ ಪಿರಪೋ ಪೆರತ್ತ. ಆ ಬಾಲೆನ ಇಲ್ಲಡೆಗೆ 1.5 ಕಿಲೋಮೀಟರ್ ದೂರ ಇತ್ತನತ. ಬಾಲೆನ ತೂವರೆ ಬತ್ತನಂಚಿತ್ತ, ಪುನನು ತೂವರೆ ಬತ್ತನಂಚಿತ್ತ. ಜನಕ್ಕಲು ಈ ರಾಜ್ಯದ ಉನ್ನತ ಮಟ್ಟದ ದೊರೆಕಲ್ನಗಲು ದೊರೆ, ರಾಜ್ಯದ ದೊರೆ DV ಸದಾನಂದ ಗೌಡರು, ರಕ್ಷಣಾ ಮಂತ್ರಿ ಗೃಹ ಮಂತ್ರಿ R ಅಶೋಕ್. ಏನ ಬನ್ಪೇರು ಪೇಪರ್ದಾಗಲಿ ಕೇರ್ನಾಗ ಅದು ನಕ್ಸಲೇಟ್ ಏರಿಯಾ, ನಮಗೆ ಸ್ವಲ್ಪ ಪ್ರೊಟೆಕ್ಷನ್ ಕಮ್ಮಿ ಇತ್ತು. ಅಂಡ ಇಡೀ ರಾಜ್ಯದ BJPದ ಮಹಾನ್ ನಾಯಕರನಗಲಿನ ಧರ್ಮಸ್ಥಳ ಪಿರೈ ಕಡಪುಣ್ಣಂಚಿತ್ತ ಜನಕಲಿಯರು ಉನ್ನೇನು ತೂನಾಗ ನಮಗೆ ಡೌಟ್ ಬರ್ಪುಜ. ನೆತ್ತ ಪಿರೌಡು ದಾದನ ಮಲ್ಲಾಗಲ್ನ ಕೈವಾಡ ಉಂಡು ಒಂದು ಪಂಡದು ಒಂದು. 2ನೇ ಪ್ರಶ್ನೆ ಅಂಡು ಮೂಜಿನ ಪ್ರಶ್ನೆ. ಮೂಜೇ ದಿನೊಟ್ಟು ಇಡೀ ಕೇಸ್ ಹಿಡಿತ್ತಿನಂಚಿತ್ನ ಒಂಜಿ ಕ್ಲೂ ದಿವಂದೆ ಇನಿ ಕೂಡ ನನ್ನ ನೆಸ್ಟ್ಗಳ ತನಿಖೆ ಅನ್ನಂಡ ತನಿಖೆಡ್ ಆರೋಪಿಯೇ ತಿಕ್ಕಂದನಂಚಿತ್ನ ವ್ಯವಸ್ಥೆನ ಮೇಲ್ತ ದೀನಂಚಿತ್ನ ಅತ್ಯಾಚಾರಿಲು ಕಾಮುಕೆರು ಕಾಮಂದೆರು ಪೇಟದಾರಿಲು ಆ ವೀರೇಂದ್ರೆ ಆ ಹರ್ಷೇಂದ್ರೆ ಏರ್ ಬಂದುಲ ಬೇಜಾರಾಪುಂಡು ನಿಗಲಿಗೆ ಬೇನೆ ಹಾಪುಂಡು. ಕಾಮುಕೆರು ಕಾಮಂದೆರು ಪೇಟದಾರಿಲು ಆ ವೀರೇಂದ್ರೆ ಆ ಹರ್ಷೇಂದ್ರೆ ಏರ್ ಬಂದುಲ ಬೇಜಾರಾಪುಂಡು ನಿಗಲಿಗೆ ಬೇನೆ ಹಾಪುಂಡು. ಅರೇ ಎಂಕಲು ತುಂಬುದ ದಿನಟ್ಟು ಮಾನವ ಬಾಂಬರ್ ಸಾಪ ಸೌಜನ್ಯಗ ನ್ಯಾಯ ತಿಕ್ಕು ಜಿಂದಂಡ ಏರೇರು ಆರೋಪಿಲ್ನಾಗಲು ಉಳ್ಳರ ರಕ್ಷಣೆ ಮಲ್ತನಾಗಲು ಉಳ್ಳರ ನೆತ್ತ ಪಿರ ಉಡಿತಿರಂಚಿತ್ತ ಪೇಟದಾರಿ ಉಳ್ಳರ ನಿಗಲಿ ಏರ್ಲ ಬದುಕು ಜರು ಬಂದುಲೆ. ಒಂದು ಅಣ್ಣಪ್ಪನ ಸತ್ಯ, ಒಂದು ಮಂಜುನಾಥನ ಸತ್ಯ. ಎಂಕಲು ಒಂಜಿ ಚೂರು ನೆಟ್ಟು ತಪ್ಪು ಮಲ್ತೊಂದುಲ್ಲ ಅಂದಂಡ ಎಂಕಲ್ನ ತರೆ ಅಡೆಬೋದು ಬುರುಡ ಧರ್ಮಸ್ಥಳಗೂ. ಈ ಪಾತೆರನು ಪಂಡ ನಿಗಲೇ ಬೇಜಾರಾಪುಂಡು, ಈ ಸತ್ಯನು ಪಂಡ ಬೇಜಾರಾಪುಂಡು. ಉಂದು ಎಂಕಲ್ನ ಉಲಾಯಿಡುಪ್ಪುನಂಚಿತ್ನ ಬೇನೆ ಬಂದಲೆ. ಯಾನೊಂಜಿ ಬಂಟ ಸಮುದಾಯದ ಯುವಕೆ ಅದುಪ್ಪೆ ಆ ಬಾಲೆ ಒಕ್ಕಲಿಗ ಸಮುದಾಯದ ಬಾಲೆ ಅವು ಮೂಲು ಸೇರ್ದನಿ ಏರೇರು ಸೇರ್ದನಮ. ಪ್ರತಿಯೊಂಜಿ ಜಾತಿದ ಪ್ರತಿಯೊಂಜಿ ವರ್ಗದ ಪ್ರತಿಯೊಂಜಿ ಪಂಥದ ಜನಕ್ಕಲು ನಮ್ಮ ಸೇರ್ದ ದಾಯಗೋಸ್ಕರ ಸೇರ್ದ. ಒಂದು ನ್ಯಾಯಪೀಠೋಡಾಯಿನಂಚಿತ್ತಿನ ಅತ್ಯಾಚಾರ ಕೊಲ ಪ್ರಕರಣ, ಒಂದು ನ್ಯಾಯಪೀಠೋಡಾಯಿನಂಚಿತ್ತಿನ ಅತ್ಯಾಚಾರ ಕೊಲ ಪ್ರಕರಣ, ಒಂದು ಧರ್ಮಪೀಠೋಡಾಯಿನಂಚಿತ್ತಿನ ಅತ್ಯಾಚಾರ ಕೊಲ ಪ್ರಕರಣ. ಮೂಲು ನ್ಯಾಯ ಧರ್ಮ ತಿಕ್ಕು ಜಿಂದಂಡ ಸನಾತನ ಹಿಂದೂ ಸಮಾಜ ನಾಶಾದು ಪೋಪುಂಡು. ನೆಕ್ಕು ಉತ್ತರದಾಯಿತ್ತು ನಮ್ಮ ಮಾತೆರ್ಲಾಪ ಉನ್ನೆಲ್ಲ ಮನ್ಪದೆ ಸಾಧ್ಯತೆ ಉಂಡೆ ಬಂದುಲೆ. ಉನ್ನೇನು ಬುಡ್ದು ಕೊರಿಯರ ಸಾಧ್ಯತೆ ಉಂಡ? ಈ ಪ್ರಶ್ನೆ ನಮ್ಮ ಎದುರು ಉಪ್ಪುನಂಚಿತ್ತು. ನಾವು ನೆಕ್ಕೋಸ್ಕರ ಹೋರಾಟ. ಒಂಜಿ ಸೌಜನ್ಯ ಅಂಡ ಬುಡ್ದು ಬುಡ್ತೊಲಿ 1000 ಸೌಜನ್ಯಗಳ ಅತ್ಯಾಚಾರ ಆತಂಡು ಆ ಜಾಗಡು ನೆಕ್ಕದಾದ ಉತ್ತರ ಕೊರ್ಪರ್ ಬಂದುಲೆ ನಿಗಿಲು. ನೆಕ್ಕದಾದ ಉತ್ತರ ಕೊರ್ಪರ್ ನಿಗಿಲು.
ಉನೇನಕ್ಕೇನಂದ ಬೇಜಾರಾಪುಂಡು ಉನೇನ ಪಣ್ಣಂದ ಬೇಜಾರಾಪುಂಡು ಯಾನ ಐಕೋಸ್ಕರ ಪನ್ಪುನಿ ಏತ ದಿನ ಅಂದ ಮನಿ ಪಂದೆ ಕುಲ್ಲೋಲಿ ಎನ್ನ ಅಮ್ಮೇರು ಮನಿ ಪಂದೆ ಕುಲ್ಲಿಯಾರು ಎನ್ನ ಅಮ್ಮೇರು ಮನಿ ಪಂದೆ ಕುಲ್ಲಿಯಾರು ಆರ್ನ ಅಮ್ಮೇರು ಮನಿ ಪಂದೆ ಕುಲ್ಲಿಯಾರು ಶತ ಮಾನೋಡ್ದು ನಮ್ಮ ಮನಿ ಪಂದೆ ಕುಲ್ಲುದು ಇಂಚಿತ್ತನ ಅತ್ಯಾಚಾರ ನಮ್ಮ ಕೈಯಾರ ಶಾಂಕೊಂದುಲ್ಲತ್ತ ಪಾಪಿಸ್ಟೇರ್ನಗಲಿ ಏರು ಅಧರ್ಮಿಲ್ನಗಲಿ ಏರು ಧರ್ಮ ಭ್ರಷ್ಟೇರು ಏರು ನಮ ಬಂದುಲೆ ನೆನು ಪೂರ ಈ ಸಮಾಜದ ದೂರ ಮಲ್ತದೆ ಧರ್ಮ ಸ್ಥಾಪನೆಗೋಸ್ಕರ ನ್ಯಾಯ ಸ್ಥಾಪನೆಗೋಸ್ಕರ ಮಾತು ಬಿಡ ಮಂಜುನಾಥ ನ್ಯಾಯ ದೇವತೆ ಅಣ್ಣಪ್ಪ ಅಗಲ್ನ ಮಾನೋನು ಪ್ರಾಣನು ಮಗಲು ಮಲ್ತನ ಸಾವಿರ ಅಪ್ಪನಗಲ್ನ ಅತ್ಯಾಚಾರದ ನೆತ್ತೇರು ಆ ಅಣ್ಣಪ್ಪನ ಮೋನೆಡು ಆ ಮಂಜುನಾಥನ ಮೋನೆಡು ಸಾಧ್ಯ ಉಂಡ ತೂವರೆ ಬಂದುಲೆ ಉನ್ನೇನು ಪಣ್ಣಂದಾಂಡ ಉದ್ರೇ ಕಾಪುಂಡ ನಿಖಿಲ ಆ ಬಾಲೆನು ಪಗಿತ್ತದು ವಾ ರೀತಿಯ ಅತ್ಯಾಚಾರ ಮಲ್ತದ್ರೆ ಕಾಮುಕೆರೆ ನಿಗಲ್ಲ ಬಾಲೆನು ಮಿನಿ ಆ ರೀತಿ ಅತ್ಯಾಚಾರ ಮಲ್ತದಂಡ ನಿಗಲ್ಲ ಇಲ್ಲದ ಪೊಣ್ಣು ಪೊಂಜವಿನ ಆ ರೀತಿ ಅತ್ಯಾಚಾರ ಮಲ್ತಂದಂಡ ವಾ ರೀತಿದ ಬೇನೆ ಆಯ್ತು ನಿಗಲೆಗೆ ಕಾಲಿ ಎಂಕಲ್ ಕಾಮಂದೇರು ಬಂಡಿ ವೆಟ್ಟಿಗೆ ಬೇನೆ ಆಪುಂಡು ನಿಗಲಿಗೆ ಏನೈಕೋಸ್ಕರ ಪನ್ನಂದುಲೆ ದಯದೀದು ಬಂದುಲೆ ಒಂದು ಏರ್ನಲ ವೈಯಕ್ತಿಕವಾಯಿನಂಚಿತ್ನ ವಿಚಾರತ್ ಸನಾತನ ಹಿಂದೂ ಧರ್ಮದ ಒಂಜಿ ಅಳಿಯುವುದ ಪ್ರಶ್ನೆ ಒಂದು ಆತನ ಜಾಗ ಅತ್ಯಾಚಾರ ಆತನಿ ನಿರ್ಭಯನ ಅತ್ಯಾಚಾರ ಅಂಡ್ ಆ ಅತ್ಯಾಚಾರ ಆತನ ಡೆಲ್ಲಿಡ್ ಇನ್ನು ನ್ಯಾಯ ತಿಕ್ಕಂಡು ಒರಿಯನು ನಿರಪರಾಧಿಂದ ಬಿಡ್ತೀರ ಎಲ್ಲೇ ಪ್ರಾಯದ ಈ ನ್ಯಾಯಪೀಠಡ್ ನ್ಯಾಯ ತಿಕ್ಕಜಿಂದಂಡ ಏರೇನು ದೂಷಣೆ ಮಲ್ಪೋರು ಬಂದುಲೆ ಕಾನೂನು ಪನ್ಪುಂಡು ಆರೋಪಿ ಇಲ್ಲ ತನಿಖಾಧಿಕಾರಿಯವರಿಗೆ ಏನಾದರೂ ಪನಿಷ್ಮೆಂಟ್ ಏನು ಪನಿಷ್ಮೆಂಟ್ ಬಂದುಲೆ ಎಂಚಿನ ಪನಿಷ್ಮೆಂಟ್ ಒಂಜಿ 4 ತಿಂಗಳದ ಸಂಬಳನ ಆಯ್ನ ಬೇಲೆಗೊಂಜಿ ಗೀಟ ಅಡೆಗೆ ಅತ್ಯಾಚಾರ ಪ್ರಕರಣ ಮುಗ್ಗಿಂಡ ಅಂಚಾಂಡ ಈ ಅತ್ಯಾಚಾರ ಮಲ್ತನಾಗಲಿ ಇಲ್ಲದಾಗಲೇನು ಪೂರ ಅತ್ಯಾಚಾರನೆ ಮಲ್ಪೋಡ ಸಮಾಜ ಅಂಚಾಂಡ ಅಗಲ ಇಲ್ಲದ ಪೊಣ್ಣು ಬಾಲ್ಯಲಿಂದ ಅದ ಮಲ್ಪೋಡು ಪನಡತ ಈ ಸರ್ಕಾರ ಈ ಕಾನೂನು ಸೈತದು ಬೋತುಂಡ ಇನಿ ಒಂಜಂಜಿ ಯೂಟ್ಯೂಬರ್ಸ್ ಅನ್ನಗಲಿ ಕೆಲವರು ದಾನ ಇನಿ ಈ ನ್ಯಾಯಾಂಗದ ಒಂಜಿ ತೀರ್ಪು ಬೈದಂಡ ಅವೇನೇ ತಿರುಚಾದು ಪನ್ನೊಂದುಲ್ಲೇರು ಆ ಏನೇ ಆರೋಪಿ ಅಂಚಂಡ ಈ CBI ಕೋರ್ಟ್ ಪನ್ಯವು ಸುಳ್ಳ ಅಂಚಂಡ ದಾಯ ಆ ಯೂಟ್ಯೂಬರ್ನಗಲ್ಲ ಮಿತ್ತು ಕೇಸು ಮಲ್ತುಜಿ ಅವೇ ಮಹೇಶ್ ಶೆಟ್ಟಿ ಮಿನಿ ತಿಮರೊಡಿ ಪಾತೆರ್ದು ಎಂದಂಡು ಈತಂಡ ಜೈಲ್ ತಿತ್ತು ಆ ಯೂಟ್ಯೂಬರ್ಸ್ನಗಲಿ ದಾಯ ಪಾತೆರ್ದಿ ಈ ಯೂಟ್ಯೂಬರ್ಸ್ನಗಲ್ ಆಗಲ್ನ ಜನಕ್ಕಲ್ಲ ಏರ್ನ ಅತ್ಯಾಚಾರ ಇಲ್ಲ ಪರವಾದ ಉಪ್ಪುನಗಲ್ ಹಗಲು ಬಾತೇರ್ನ ನಡಪುಂಡು ಇನಿತ್ತೆ ಬತ್ತನಂಚಿದ್ದ ಇಂಕ ಮಾಹಿತಿ ಬಂದ ಅರ್ಧ ಒಂಜೊಂಜಿ ಪೇಜ್ ಕೊಡ್ತೇರಿಗೆ ಐಟ್ ನೇರವಾದ ಬರುತ್ತೀರಿ ಆರೋಪಿ ಆಯೇನೆ ಅಗಲ್ನಾಗಲಿ ಏರು ಉಳ್ಳೇರ ಅಗಲತ್ತು ಏರು ಬಂತನ ಅಗಲತ್ತು ಮಂಡದು ಒಲ ಉಂಡೆ ಪ್ರಸನ್ನಕ್ಕ ಆ ಮೂಜಿ ಜನತ ಪುದರ್ಡಿ ಇತ್ತನಗಲ ಅಗಲತ್ತ ಆರೋಪಿನ ಒಂದು ಒಲಣ್ಣ ಕೋರ್ಟ್ ಬಂತನ ಓಲ್ಲ ಕೋರ್ಟ್ ಬಂತ ಜಗಲತ್ತು ಮಂಡದು ದುಂಬುದ ದಿನಟ್ಟಾಗ್ಲಿನ ತನಿಖೆ ಅವಡು ಏರೇನು ಮನ್ಪೊಡು ತನಿಖೆ ಎಂಕ್ಲು ಬನ್ಪ ಎಂಕ್ಲೇ ಗೊತ್ತುಂಡು ಏರೆರಡ ಉಂಡೊಂದು ಒಂದೇ ಯೋಗೀಶೇ ತನಿಖಾಧಿಕಾರಿ ಈ ಕೇಸದ ಪ್ರಥಮ ಆಡ್ದು 16 ತಾರೀಕು ಮಧ್ಯಾಹ್ನ 3 ಗಂಟೆಗೆ ತನಿಖೆ ಮತ್ತು ಇಡೀ ಪ್ರಕಾರನ ನಾಶ ಮಲ್ತನಂಚಿತ್ತ ಪಾಪಿಷ್ಟೇ ಒರಿ ನಮನೆ ಬಂಟ ಸಮುದಾಯದ ಪಿದಾಯ್ ಪೋಯ್ನಂಚ ಒರಿ ಪರಿವಾರ ಬಂಟೆ ಬೊಕ್ಕರಿ ಭಾಸ್ಕರ್ ರೈ ಬಂದ್ಬಿಡಂಚಿತ್ನ ಎಲ್ಲ ಒರಿ ಬಂಟೇನೆ ನಮಕ್ ನಾಚಿಗೆ ಆಪುಂಡು ಯಾನ ಜಾತಿದ ವಿಷಯಡು ಪಾತ್ರ ವೈದ್ಯನೇ ಅತ್ತು ನ್ಯಾಯದ ವಿಷಯಡು ಮಾತ್ರ ದಾಯಗ ನ್ಯಾಯ ಆ ಧರ್ಮಪೀಠಡು ನ್ಯಾಯಪೀಠಡು ಆಯ್ನಂಚಿತ್ನ ಅನ್ಯಾಯ ಒಂದು ಐಕೋಸ್ಕರ ಐಟಿ ಜಾತಿ ಗೀತಿ ಮತ ಪಂಥ ಪಂಗಡ ಓಲೈಜಿ ನಮಕ್ ನ್ಯಾಯಲ ಸತ್ಯಲ ಮಾತ್ರ ಧರ್ಮಲ ಮಾತ್ರ ಅಲ್ಪ ಇಪ್ಪೋಡ ಆಯ್ನಂಚಿತ್ತು ಇನ್ನಿದಾನೆ ಮತ್ತೊಂದಿಲ್ಲರೆ ಒಂದೇ ಧರ್ಮಸ್ಥಳದ ಕಾಮಂದರ್ನಗಲ ಎನ್ನ ಮಿತ್ತು ಶೆಟ್ರನ ಯಾನು ಶೆಟ್ಟಿಯಾಗಿ ನಡೆದೋಸ್ಕರ ಎನ್ನ ವಿರುದ್ಧ ಶೆಟ್ರನಗಲಿಂದ ಇರ್ತ ಕಟ್ಟು ನೀ ಆಗಲ್ಲ
ಸಮಿತಿಡು ಪೂರ ವಾಟ್ಸಪ್ಡು ಡೂಪ್ಲಿಕೇಟೆಡ್ ಪೂರ ಬರೆಯವರೇ ಪೂರ ಶೆಟ್ರನಾಗಲ್ಲ ದಾಯಗ್ ಏನನ್ನು ತೇಜವ ಮಲ್ತ ಶೆಟ್ಟಿನ ಶೆಟ್ಟಿಗೆ ಬಟ್ಟನು ಬಟ್ಟಾಡ್ದು ಪೂಜಾರಿಗೆ ಪೂಜಾರಿ ಹಿಡ್ದು ಒಂದು ಏರ್ನ ನಿಲುವು ಬಂದಲೆ ಒಂದು ಆ ಬ್ರಿಟಿಷರ್ನ ಯಾನ್ ಇನ್ನಿಲ್ಲ ಬಂದ್ಬಿಡಿ ಒಂದು ಬ್ರಿಟಿಷರ್ ಬಿಡ್ದು ಪೋತು ನನ್ನ ಚಿತ್ತನ ಪಾತಕ್ಕಿರ್ನಾಗಲ್ಲ ಮೊಗಲು 1790 ಒರ್ಮೋಡ್ದಿಂಚಿ ಅವಳು ಸಂತಾನನೆಜ್ಜಿ ಧರ್ಮಸ್ಥಳೋಡು ಸಂತಾನನೆಜ್ಜಿ ಮೊಗಲು ಒಲ್ತು ಬತ್ತನಾಗಲ್ಲ ಒಂದೇನು ಪ್ರಶ್ನೆ ಮಲ್ತನ ಬೇಜಾರಾಪಣ್ಣ ಒಂದೇನು ಪ್ರಶ್ನೆ ಮಲ್ತನ ಬೇಜಾರಾಪಣ್ಣ ಬಂದಲೆ 1799 ಇಸುವು ಹಿಡ್ದಿಂಚಿ ಅವಳು ಆ ಸಂತಾನನೇ ನಾಶ ಆದು పోతుండు ಈತ ಇಪ್ಪುನಾಗಲಿ ಏರಂಚಂಡ ಮೊಗಲು ಒಲ್ತಾಗಲಿ ಮೊಗಲು ಕೇನೊಡತ್ತನಮ್ಮ ಯಾನ ಪನ್ಪುಣಂಚಿತ್ನವು ಎನಡ 100 ಕೇಸು ಪಾಡ್ಯರ್ನಂಡ ನಿಗ್ಲೇನು 1000 ಕೇಸು ಪಾಡ್ಪಾವನಾಥ ಬೆನ್ಪವ್ಯಾನ ನಿಗ್ಲೇನು ಅರೆ ಅಣ್ಣಪ್ಪನ ಶಕ್ತಿಯ ಮಂಜುನಾಥನ ಶಕ್ತಿಯನ್ನೊಟ್ಟು ಉಪ್ಪುನಿ ಯಾನು ಈತನೆಟ್ಟ ಪಾತಿರ್ತೀನಿ ಬರೇ ಸೌಜನ್ಯನ ವಿಷಯ ಮಾತ್ರ ಪಾತಿರ್ತೀನಿ ನೀ ಇಡೀ ಸಮಾಜದ ನಿಗಲ್ನ 1000 ಕೇಸುಲು ಏತ್ ಜಾಗ ಉಲಾಯ್ ಪಾಡ್ದಾರೆ ಆ ಸರ್ಕಾರಿ ದೇವಸ್ಥಾನ ಎಂಚ ಉಲಾಯ್ ಪಾಡ್ದಾರೆ ಆ ಜಾಗ ಪಾಡ್ನಾಗ ಏತ್ ಜನನ ಅತ್ಯಾಚಾರ ಮಲ್ತ ಕೆರ್ತಾರೆ ಏತ್ ಜನನ ಅತ್ಯಾಚಾರ ಮಲ್ತ ಕೆರ್ನಾಗ ಏತ್ ಸಾಕ್ಷಿ ನಾಶ ಮಲ್ಪರ ಏತ್ 1000 ಜನನ ಕೆರ್ತಾರೆ ನಿಗೆಲ್ಲ ಬಂಡವಾಳನು ಪೂರ ನಡು ಮಾರ್ಗೊಡುಗಂತ ದೀಪನ ಒಂದು ಅಣ್ಣಪ್ಪನ ಸತ್ಯ ಒಂದು ಆ ಮಂಜುನಾಥನ ಸತ್ಯ ಯಾನೆರೆಗಳ ಪೋಡಿದು ಬದುಕು ನಂಚಿತ್ನತ್ ಯಾನು ಪೋಡಿನಿ ಪಂಡದ ಇತ್ತಂಡ ಸತ್ಯಗೂ ಧರ್ಮಗೂ ನ್ಯಾಯಗೂ ಮಾತ್ರ ಐಡ್ದು ಮಿತ್ತದ ಜನಕ್ಕಲು ಏನರ್ದು ತೀರ್ಥೇ ಉಪ್ಪುನಿ ನೇರ ಪನ್ಪೆ ಕುಡ ಕಳಕಳಿತ ವಿನಂತಿ ಬಂದುಲೆ ಒಂದೇನ ಸ್ವಾರ್ಥದನ ಒವಯ ಒಂಜಿ ರಾಜಕೀಯಗ ಖಂಡಿತವಾದಲಾತ್ ನಿಗಲ್ ನನಾತ ತುಲನೆ ಮಲ್ತ ತುಲೆ ನನ್ನ ಒಂಜಿ ವರ್ಷದ ಹೋರಾಟ ದುಂಬಿತ್ತುಂಡಲ್ಲ ನನ್ನೊಂಜಿ 10 ವರ್ಷದ ದುಂಬಿತ್ತುಂಡಲ್ಲ ದೇ ಮಹೇಶ್ ಶೆಟ್ಟಿ ತಿಮರೋಡಿ ಈ ಸತ್ಯದ ಹೋರಾಟದ ಪಿರಾಡು ನಿರಂತರವಾದ ಇಪ್ಪುವೆ ಏಪ ಮುಟ್ಟ ಅಣ್ಣಪ್ಪೆ ಮಂಜುನಾಥ್ ಏನನ್ನು ಕಾಪುವೆ ನಾಡೆ ಮುಟ್ಟ ಏನಲ್ಲ ಏಪ ಕೆರ್ಪೆರನ್ನು ಒಂದು ಹೆಂಗೆ ಗೊತ್ತುಜ್ಜಿ ಏನಲ್ಲ ಏಪ ಕೆರ್ಪೆರನ್ನು ಒಂದು ಗೊತ್ತುಜ್ಜಿ ಕೆಲವು ಮಾಧ್ಯಮದಾಗಲೇ ಗೊತ್ತಿಪ್ಪು ದುಂಬು ಕುಡ್ಲಾಡುವರ ಕೆಲವು ಮಾಧ್ಯಮದಾಗಲೇನು ಮುಗಿತದೆ ಬಿಡ್ತೇವೆ ಕೆಲವು ಮಾಧ್ಯಮದಾಗಲೇನು ಮುಗಿತು ಬಿಡ್ತೇವೆ ಒಂಜಿ ಅಮೃತ ಪೇಪರ್ದಾರಂದಿತ್ತೇರು ಓಲುಲ್ಲೇರಂದಿಜ್ಜಿತ್ತೆ ಶಂಕರ್ ಭಟ್ರು ಅಲೆ ಮೇರೆ ಗುರ್ತೊಂಡು ಹಂಚಿದ್ನ ಹೇದೋ ಜನನ ಮುಗಿತು ಬಿಡ್ತೇವೆ ಆಂಡಲ ಈ ಸರ್ಕಾರ ಈ ಪಾಪಿ ರಾಜಕೀಯ ಎಂಕಲ್ ಅಮ್ಮೇರನೊಂದು ಪೋಪೆರತೆ ಈ ರಾಜ್ಯಕ್ಕೆ ಪನ್ಪುಣ ಶಕ್ತಿ ಬಜಿ ತರ್ಡ್ ಕ್ಲಾಸ್ ಮೊಗಲ್ನ ಸ್ವಾರ್ಥಗೋಸ್ಕರ ಇಡೀ ಸಮಾಜನು ಅಪ್ಪೆನ ಬಲಿ ಕೊರ್ನಂದಲ್ಲ ಮೊಗಲಿಗೆ ಕುರ್ಚಿ ಮಾತ್ರ ಬೋಡಾನಿ ಕುರ್ಚಿ ಮಾತ್ರ ಯಾನ್ ಪನ್ಪುಣಿ ಕುರ್ಚಿದ ಆಸೆಗೆ ಪೋಡ್ಚಿ ಆ ಪದವಿ ಏಪ ಬರೋಡ ಪಗ ಖಂಡಿತವಾದಲ ಬರ್ಪುಂಡು ಏಪಲ ಬರ್ಪುಂಡು ಆ ಪದವಿ ನೀನು ಪೂರ ಮರತಿದ್ದು ಬುಡುಕ ಖಾಲಿ ಸತ್ಯದ ಧರ್ಮ ನಮ್ಮ ಯಾನಿ ಮಲ್ಪುಣಂಚಿತ್ನ ಹೋರಾಟ ಎಂಕೋಸ್ಕರತ್ ಎನ್ನ ಜೋಕುಲೆಗೋಸ್ಕರತ್ ಎನ್ನ ಅಮ್ಮೆ ಮಲ್ತನ ತಪ್ಪು ಯಾನಿ ಮಲ್ಪರ ಸಾಧ್ಯನೇ ಇಜ್ಜಿ ಎನ್ನ ಜೋಕುಲಿ ಎಲ್ಲ ಮಲ್ಪರೆ ಬಲ್ಲಿ ಎನ್ನ ಪಿ.ಸಿ. ಪೋಪನ ಬಾಲೆಲ್ಲ ಏನಿಲ್ಲ ತಂದು ಪೋಪೆ ಹೋರಾಟೋಗು ಪೋನಾಗ ಬಲ ತೂಲ ಸಮಾಜನು ಹಾಳಾಪುಂಡಿ ಈ ಸಮಾಜ ಸತ್ಯಪಾತಿರ್ಲಿ ಧರ್ಮಡಿಪುಲೆ ಇಜಿನ ಹಾಳಾದು ಪೋಪರ ಎನ್ನೊಟ್ಟು ಬರ್ಪುಣ ಜವಣೆರಗಿಲಾತೆ ಬಂದ್ಪುಣಿ ಸತ್ಯ ಧರ್ಮನು ಪರಿಪಾಲನೆ ಮಲ್ಪುಲೆ ಅವು ತತ್ತಂದಂಡ ನಮ್ಮ ದುಂಬುದ ಜೋಕುಲು ಆನಿ ಹೋರಾಟ ಮಲ್ತರಿಗೆ ಎರೇರ್ನ ಫೋಟೋ ಪಾಡುವ ಹೋರಾಟಗಾರರ್ನಗಲ್ನ ಇನಿ ನಮ್ಮ ಕೈಯಾರೆ ನಮ್ಮ ನಾಶ ಮಲ್ತೊಂದಿಲ್ಲ ದಯ ಮಲ್ತದು ಬಂದಲೆ ಒಂದಕ್ಕೆ ಅವಕಾಶನ ಕೊರಡ್ಚಿ ಅವು ಧರ್ಮಪೀಠ ಅವು ನ್ಯಾಯಪೀಠ ನಮ್ಮನ್ನು ರಕ್ಷಣೆ ಮಲ್ಪುಣಂಚಿತ್ನ ಜಾಗ ಈ ಪಾಪಿಲ್ನ ಅತ್ಯಾಚಾರಿಲ್ನ ಕೈಡ್ದು ಉಂದೇನು ದೂರ ಮಲ್ತದು ಸತ್ಯೊಡಿಪ್ಪುನಗಲು ಧರ್ಮೊಡಿತ್ತನಗಲು ಏರ್ಲ ಬತ್ತದು ಕುಲ್ಲಾಡವಳು ಏರ್ಲ ಆಡಳಿತ ಮಲ್ಬಡ ಎಂಕ್ಲೆ ಬೂರ್ದು ಬೋತುಜಿ ತತ್ತದಲ್ಲ ಎಂಕ್ಲ ಕಾರಾಡಿದ ಇಪ್ಪುಣಂಚಿತ್ನ ಜಾತಿ ಅತ್ತೆ ಎಂಕ್ಲೆಗೆ ನ್ಯಾಯ ಬೋರ್ಡು ಎಂಕ್ಲೆಗೆ ಧರ್ಮ ಬೋರ್ಡು ಸತ್ಯ ಬೋರ್ಡು ಅಲ್ಪ ಏರೇರ ಅತ್ಯಾಚಾರ್ಯುಲ್ಲೆರ ನಮ್ಮ ಎಲ್ಲದ ಜೋಕುಲು ಬಲಿಪಶು ಅಪ್ಪನ್ ಬುಡ್ಚಿ ಎಲ್ಲ ಜೋಕುಲು ನಮಕ್ ಬಂದ್ಬಿಟ್ಟು ಬರ್ಚಿ ಅನ್ನ ಅಮ್ಮೆ ಮಲ್ತನ ಪಾಪದ ಫಲ ನಡ್ದೊಂದುಲ್ಲೆ
ಖಂಡಿತವಾದ ಬುರ್ಚು ಬಂದಲೆ ಒಂದು ಎನ್ನ ಅಪೇಕ್ಷೆ ಇಪ್ಪು ನಂಚಿತ್ ನಾವು ದಯದೀದು ಬೊಂಬಾಯಿಯಿಂದ ಪಂಡಂದಂಡ ಮುಲ್ತೊಡ್ದು ಪೋಪು ನಾವು ಭಾರಿ ದಿಕ್ಕಿಗೆ ಪೋಪುಂಡು ಮಲಮಲ್ಲ ಜನಕ್ಕುಲೆ ನಮ್ಮ ಮುಲ್ಪ ತೂವೊಂದಿಜ್ಜ ಭಾರಿ ಬೇಜಾರದ ಸಂಗತಿ ಅಣ್ಣಪ್ಪ ಮಂಜುನಾಥ ದೇವರನ್ನ ಪಾಲ ನಿಗಿಲೆಗೆಲ್ಲ ತಿಕ್ಕೊಂಡು ಎಡ್ಡೆ ಮಲ್ತಾರನ್ನ ನಿಗಿಲೆಗೆಲ್ಲ ತಿಕ್ಕೊಂಡು ಏರು ಪಾಪಿನೊಟ್ಟಿಗೂ ಸೇರಿ ಅರ್ನಂಡ ಹಗಲ್ನ ಒಟ್ಟಿಗೂ ಪಾಲು ನಿಗಲ್ಲ ಪಡೆಪರು ನೆಟ್ಟು ಮಲ್ಲ ಎಲ್ಯ ಪನ್ಪುಣಂಚಿತ್ನ ಹಿಜ್ಜಿ ಧರ್ಮಲ ಸತ್ಯಲ ನ್ಯಾಯಲ ಒಂಜೇ ತಕ್ಕಡಿ ಮಲ್ಲ ಆಗಲ ಎಲ್ಲಿ ಆಗಲ ಎನ್ನು ಮಲ್ಲ ಅಂದು ಬದುಕುನಾಗ ದುಡ್ಡಿಪ್ಪು ಕಿಸೆಟ್ಟು ಆಂಡ ಧರ್ಮನ ಎದುರು ಪಾಡ್ದು ಬದುಕಿರೋ ಸಾಧ್ಯತೆ ಇಜ್ಜಿ ದಾಯ ಪಂಡ ಬರ್ಪುಣಂಚಿತ್ನ ಯುಗ ಸತ್ಯ ಯುಗ ಪನ್ಪುಣೆ ನೆನಪುಡು ದೀವಲ್ನೆ ಮನವರಿಕೆ ಮಲ್ತೊಲ್ನೆ ಈ ಪಾತ್ರನ್ನು ಪಣ್ಣೊಂದು ಕೊರ್ನೆಂಚಿತ್ತಿನ ಅವಕಾಶಗಳಿಗೆ ಒಂದಿಸ ಒಂದು ಸುರೇಶಣ್ಣೆ ಬುಡುಪುಜೇರು ಯಾನ ನಿಗಲೇನು ಲೆಪ್ಪರೆ ಬೈದಿನಿ ನ್ಯಾಯಪೀಠದ ಅತ್ಯಾಚಾರ ಒಂದುಂಡು ಧರ್ಮಪೀಠದ ಅತ್ಯಾಚಾರ ಉಂಡು ನಿಗಿಲು ಬಲೆ ಅಡೆಗೆ ಎಂಕಲ್ನೊಟ್ಟಿಗೂ ಕೈ ಜೋಡಿಸಲೆ ಬರ್ಪುಣಂಚಿತ್ತನ ಸೆಪ್ಟೆಂಬರ್ 3ನೇ ತಾರೀಕಿಗೆ ಲಕ್ಷಗಟ್ಟಲೆ ಜನ ಸೇರಿದ ನಮ್ಮ ಜನಶಕ್ತಿದ ಮುಖಾಂತರ ನ್ಯಾಯನ ಸೌಜನ್ಯ ಕೊರ್ಪಾವಡು ಆ ಕ್ಷೇತ್ರಕ್ಕೂ ಕೊರ್ಪಾವಡು ಪನ್ಪುಣಂಚಿತ್ತನ ಮಲ್ಲ ಮಟ್ಟದ ಹೋರಾಟ ಸೆಪ್ಟೆಂಬರ್ 3ನೇ ತಾರೀಕಿಗೆ ನಿಗಲು ಮಾತೆಲ್ಲ ಹೋರಾಟೋಡು ಕೈ ಜೋಡಿಸೋಡು ಪನ್ಪುಣಂಚಿತ್ತನ ವಿನಂತಿನ ಮಲ್ತೊಂದು ಯಾನು ಕೊರೋನಾದ ಪೊರ್ತುಡು ಖಂಡಿತವಾದರೆ ಇಡೀ ಬೈದಿಜಿ ಹೇಳಿಕೆಲ್ಲ ಕೊರ್ತುಜಿ ನಿಗಲು ಊರಿಗೂ ಬರಿಯಾರೆ ಬಲ್ಲಿ ಬೊಂಬಾಯಿದಾಗಲು ಬತ್ತದ ಕೊರೋನನು ಊರುಡು ಪಟ್ಟೋಡ್ಚಿ ಇಂದು ಬಂಡದು ಅಂಚಿತ್ನ ಪಾಪಿಲಿ ಎಂಕಲತ್ತು ಖಂಡಿತ ಅತ್ತು ಆ ಪೊರ್ತುಡು ವರ ಸುರೇಶಣ್ಣಡಲ ಪಾತೆರ್ದೆ ಒಂದು ಎಂಚಿನೇ ನಿಗಲು ದಾಯ ಬೊಂಬಾಯಿದಾಗಲು ಸಯ್ಯೊಂದುಲ್ಲಾರು ಪತ್ತದೋಲಣ್ಣ ನೆಲಟ್ಟ ಆಕಾರ ಆಪುಜ ಎಂಬ್ಯಾನ ಅಂದು ಬಂಡದು ಪಂತೇನ ಪಗಲ್ಲ ಅಲ್ಲ ಬೊಂಬಾಯಿಗೆ ಬತ್ತೆಂಡ ಪತ್ತದ ನೆಲಕ್ಕೆ ಹಾಕಲಿ ಒಟ್ಟಿಗೂ ಸೇರ್ದು ಇಂಚಿತ್ತೇನು ಪೂರ ಬುಡಿಯರೆ ಬಲ್ಲಿ ಏನು ಮಾಡದು ಅರೆ ಎನ್ನ ಅಪ್ಪೆ ಜಾಗಕ್ಕೆ ಬರಿಯರೆ ಬಲ್ಲಿ ಬಂದ್ಬಿಡ ಚಿತ್ನ ಪಾಪಿ ಎನ್ನ ಅಪ್ಪೆ ಜಾಗಕ್ಕೆ ಬರಿಯರೆ ಬಲ್ಲಿಂದ ಬಂದ್ಬಿಡ ಚಿತ್ನ ಪಾಪಿ ಎನ್ನ ಭೂತಾಲಯದ ಕಟ್ಟಿಪ್ಪುಡಂಚಿತ್ನ ಜಾಗಕ್ಕೆ ಬರಿಯಾರೆ ಬಲ್ಲಿಂದ ಬಂದ್ಬಿಡಂಚಿತ್ನ ಪಾಪಿ ಇಂಬೆ ಎಂಚಿತ್ನ ಧರ್ಮ ಅಂದೆ ಅಪೆ ಎಂಚಿನ ಅಪೆ ಎಂಬೆ ಏನು ಐಕೋಸ್ಕರಕ್ಕೇನು ನೆನ ಪೂರ ನಮ್ಮ ಪೂರ ಕೆಬಿಟ್ಟು ಪೂಜೆ ಒಂದು ಕುಳ್ಳಿ ನೋಡ್ದೋಸ್ಕರ ಪನ್ಪುಣೆ ಆಗಲಿ ಆನೆ ಬೊಂಬಾಯಿದ ಈ ಯುವ ಜನತೆ ಇತೇ ಜನ ಒಟ್ಟು ಮಾಡ್ದು ಒಲ್ಲಂಬೆಯಿಂದ ಕೇನು ವರ್ದಂಡಾಗಲಿ ಪೆಜ್ಜರು ಮಲ್ತಜ್ಜಾರ್ ನಿಗಲ ತಪ್ಪವು ನಿಗಲ್ನ ತಪ್ಪು ಬಂದ್ಬಣಿ ಯಾನು ಒರಿಯೇ ಹೋರಾಟಗೂ ಜತ್ತಿನಿ ಸೌಜನ್ಯ ನ್ಯಾಯಕ್ಕೋಸ್ಕರ ಇನಿ ಕೋಟಿ ಕೋಟಿ ಜನಕ್ಕಳೆನ್ನ ಪಿರವಡುಲ್ಲೇರು ಆಯ್ತಾ ಪ್ರತಿರೂಪ ಈ ಬೊಂಬಾಯಿಡ್ಲ ತೂವೊಂದುಲ್ಲ ಕನ್ನಡ ದೈದಿ ಇದು ಪನ್ಪುಣಿ ಧರ್ಮದ ಹೋರಾಟ ನ್ಯಾಯದ ಹೋರಾಟ ನಮ್ಮ ಹಕ್ಕು ಈ ಹಕ್ಕನ್ನು ನಮ್ಮ ಬುಡ್ದು ಕೊರಿಯರ ಬಲ್ಲಿ ನೆಂಜು ವೇಳೆ ಬುಡ್ದು ಕೊರಿಯಂದಂಡ ನಮ್ಮ ಕುಟುಂಬದ ದೈವ ದೇವೇರ್ನ ಶಾಪ ನಮ್ಮ ನೆತ್ತಿದ ಮಿತ್ತು ಯಾನು ಬನ್ಪೆ ಮೂಲು ಇತ್ತಿನಂಚಿತ್ತನ ಪ್ರತಿ ಒರಿಯನ ಇಲ್ಲಡ್ಲ ದೈವ ದೇವೇರನ ಆಚರಣೆ ಮಲ್ಪುಣಂಚಿತ್ತನ ಸ್ಥಾನಮಾನಲುಲ್ಲ ಆ ಸ್ಥಾನಮಾನದ ಗುತ್ತುದ ಬೂಡುದ ಬೇತೆ ಬೇತೆ ಚಾಕ್ರಿದ ಇಲ್ಲುಲುಲ್ಲ ಮಾತ ದೈವ ದೇವರನ ಸ್ಥಾನೋಡು ಪ್ರಾರ್ಥನೆ ಮಲ್ಪುಲೆ ಯಾನು ಬನ್ಪುನಿ ಏರೇರು ಮಲಮಲ್ಲ ಜನಕ್ಕಳು ಆಗ್ಲೇ ಕೊರ್ಲೆಂದು ಬನ್ಪುಣಿ ಅತ್ತಿ ಏರು ಅತ್ಯಾಚಾರ ಮಲ್ತೆರ ಆ ಬಾಲೇನು ಈತನೆಟ್ಟ ಅತ್ಯಾಚಾರ ಮಲ್ತನಂಚಿತ್ನ ಪಾಪಿಲ್ನಾಗಲಿ ಏರುಲ್ಲೆರ ನಿಗಲೇ 1000 ಉದಾಹರಣೆ ಕೊರ್ಪೇನೆ ಬೋಡಂಡ ಎನ್ನೊಟ್ಟಿಗೆ ಬತ್ತದು ಕುಲ್ಲುವಾರ ಒಂಜಿ ದಿನ 2 ದಿನ 3 ದಿನ 10 ದಿನ ಕುಲ್ಲುವಾರ ಇಡೀ ಎಂಚಿನ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮ ಎಂದು ಬಂದ್ಬಿಡ ಆಟ ಉಂಡು ಅಂಚನೆ ನಿಗಲಿಗೆ ಒಂಜಿ ಕತೆ ತೊಟ್ಪವೆ ಸತ್ಯದ ಕತೆ ಸುಳ್ಳು ಕತೆ ಅಂತ ಬಲೆ ಅವನ ಕೇಂಡರಂದಂಡ ನ್ಯಾಯ ಈ ದೇಶದ ಕಾನೂನು ಕೊರಡುಂದಿಜ್ಜಿ ಸರ್ಕಾರಗಳು ಕೊರಡುಂದಿಜ್ಜ ನಮನೆ ಲಕ್ಕದು ಕೊರ್ಪ ನ್ಯಾಯ ದಾದ ಅಂದು ಪಂಡದು ಆ ದುಂಬದ ದಿನಟ ಆ ಯೋಚನೆಲ್ಲ ಮಲ್ಪೋ ಎಂಕಲು ದಾಯ ಪಂಡ ನನ ವಿಷಮ ಸ್ಥಿತಿ ನಟ್ಟು ನಾವಾಂಡು 11 ವರ್ಷ ನಾನು ಒಂತೆ ದಿನಪ್ಪು ಪದ್ರಾಡು ದಿಂಜಿ ದಾಯಿಪೆಟ್ಟಿಗೆ ಆವಿನ ದ್ವೇಷ 12 ವರ್ಷ ಆವಿನ ದ್ವೇಷ 12 ವರ್ಷ ಆಯ್ನಾತ ಬೇಗ ಸತ್ಯಯುಗ ಪ್ರಾರಂಭ ಆಪುಂಡು ಆ ಸತ್ಯಯುಗತ್ತ ಆ ಸತ್ಯದೊಟ್ಟಿಗೆ ನಾವು ಮಾತೆರಲ ಒಟ್ಟುಗಾಕ ಮಾತೆರಗಳ ಜಯ ಅವಡೊಂದು ಪನೊಂದು
ಈ ಹೋರಾಟಕ್ಕೂ ಬೆಂಬಲ ಕೊರ್ಪುನಂಚಿತ್ತ ನಿಖಲೆ ಮಾತೆರೆಗಳ ಹೊಂದಿಸೋ ಒಂದು ಕೊರ್ನಂಚಿತ್ತಿನ ಅವಕಾಶವನ್ನು ಸದುಪಯೋಗ ಮತ್ತೊಂದು ಎಂಕ ಪಾತೆರ ಅವಕಾಶ ಮಲ್ತು ಕೊರ್ನಿಕ್ಲಿಂಗ್ಲಿ ವಂದನೆಯನ್ನು ಸಲ್ಲಿಸೋ ಒಂದು ಎನ್ನ ರಡ್ಡು ಪಾತೆರೆಗೂ ಪೂರ್ಣ ಇರೋ ಪಾಡೊಂದಿಲ್ಲ. ಒಂದೇ ಮಾತರಂ. ಜೈ ಶ್ರೀರಾಮ್.